ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತ್ ಜಿ ಪಂಡದು ಬಲ್ಪು ಲಕ್ಕದ ಚಾವಂತ ಪರೊಂದು ಪುಣಗ ವಾಟ್ಸಪ್ ಸ್ಟೇಟಸ್ ಒಂದು ಪುಣಗ ಒಂಜಿ ಟ್ರೆಂಡಿಂಗ್ ಐನ ಒಂಜಿ ಫೋಟೋ ಪೊಂದಿತ್ತುಂಡು ಒಂಜಿ ಕಾರ್ಟೂನ್ ಟೈಪ್ ದ ಒಂಜಿ ಫೋಟೋ ಟ್ರೆಂಡಿಂಗ್ ಇಡ್ ಪೊಂದಿತ್ತುಂಡು ಗೂಗಲ್ ಎಕ್ಸ್ ಅಕೌಂಟ್ ಯೂಟ್ಯೂಬ್ ಪೂರ ಟ್ರೆಂಡಿಂಗ್ ಇಡ್ ಪೊಂದಿತ್ತುಂಡು ಆ ಫೋಟೋ ಆರ್ಟ್ ವರ್ಕ್ ದ ಪುದರ್ದಾಯ್ತ ಪಂಡ ಗಿಂಬ್ಲಿ ಫೋಟೋ ಸ್ಟೈಲ್ ಪಂಡದು ಒಂಜಿ ಕಾರ್ಟೂನ್ ಟೈಪ್ ದ ಒಂಜಿ ಫೋಟೋ ಅವು ಟ್ರೆಂಡಿಂಗ್ ಇಡ್ ಪೊಂದಿತ್ತುಂಡು ಅವು ಎಂಚ ಮಾನ್ಪುಣ ಪಂಡದಿಂಗ್ಲೆ ಪಂಡದು ರೂಪೆ ನಮ್ಮ ಇನಿ ಇತ್ತ ಟ್ರೆಂಡಿಂಗ್ ಇಡುಪುನ ಒಂಜಿ ಫೋಟೋ ಮಾನ್ಪುಗ ಗಿಂಬ್ಲಿ ಫೋಟೋ ಸ್ಟೈಲ್ ಮಾನ್ಪುಗ ಎಂಚ ಮಾನ್ಪುಣ ಪಂಡದಿಂಗ್ಲೆ ಪಂಡದು ರೂಪೆ ಪ್ಲೇ ಸ್ಟೋರ್ ಅತನ ಗೂಗಲ್ ಬ್ರೌಸರ್ ಗು ಪೋಲೆ ಅಲ್ಪವುದು ಚಾಟ್ ಜಿಪಿಟಿ ಪಂಡ ಟೈಪ್ ಮಾಡ್ಪ್ಲೆ ಪ್ಲೇ ಸ್ಟೋರ್ ಆಪ್ ತಿಕ್ಕು ಬ್ರೌಸರ್ ವೆಬ್ಸೈಟ್ ತಿಕ್ಕು ಆಡೆ ಪೋದು ಸೈನ್ ಅಪ್ ಆನ ಒಂಜಿ ಪೇಜ್ ಬನ್ನ ತಿರ್ತ ಸೈಡ್ ಒಂಜಿ ಪ್ಲಸ್ ಐಕನ್ ಉಂಡು ಐಟ್ ಪೋದು ನಿಕ್ಲೆ ಬೋರ್ಡ್ ಐನ ಫೋಟೋನು ಸೆಂಡ್ ಮಾಡ್ಪ್ಲೆ ಸೆಂಡ್ ಮಾಡ್ತನಕ ಒಂಜಿ ಪ್ರಾಂಪ್ಟ್ ನಿಕ್ಲೆ ಟೈಪ್ ಮಾಡ್ಕೊಂಡು ಕನ್ವರ್ಟ್ ದಿಸ್ ಇಮೇಜ್ ಇಂಟು ಸ್ಟುಡಿಯೋ ಗಿಂಬ್ಲಿ ಸ್ಟೈಲ್ ಆರ್ಟ್ ವರ್ಕ್ ಪಂಡದು ಎಂಜ ಪಂಡದಪ್ಪ ಕನ್ವರ್ಟ್ ದಿಸ್ ಇಮೇಜ್ ಇಂಟು ಸ್ಟುಡಿಯೋ ಗಿಂಬ್ಲಿ ಸ್ಟೈಲ್ ಆರ್ಟ್ ಪಂಡದು ಟೈಪ್ ಮಾಡ್ಪ್ಲೆ ಅಡ್ದಕ್ಕೆ ಐನ್ ಸೆಂಡ್ ಮಾಡ್ಪ್ಲೆ ಐನ್ ಸೆಂಡ್ ಮಾಡ್ಪ್ಲೆ ಸೆಂಡ್ ಮಾಡ್ಪುಂಚ ಅಲ್ಲ ಒಂಜಿ ಇಂಚೊಂಜಿ ಗೆರೆ ಉಂಟತ್ತ ಬಾಣದ ಗುರುತು ಐಕೆ ಕ್ಲಿಕ್ ಹೊರತಾನ ಒಂತ ಬರ್ತುಕ್ ಹಾಕೊಂಡು ಕೆಲವು ಸತಿ ವರ್ಕ್ ಆಪುಜಿ ಕೆಲವು ಸತಿ ವರ್ಕ್ ಆಪುಂಡು ಫ್ರೆಂಡ್ಸ್ ದಿಂಜ ಬರ್ತುಕ್ ಹಾಕೊಂಡು ಒಂಜಿ ಹೊರ 2 ನಿಮಿಷ ಕಾಪಾವಡು ಏನ ಹೊರ ಮಾನ್ತೆ ಹೊರ 2 ನಿಮಿಷ ಕಾಪಾಡು ದಾನ ಚೂರು ಲೋಡ್ ಹೋಯ್ಪುಂಡು ನೆಟ್ ಎಡ್ಡ ಸ್ಪೀಡ್ ಇತ್ತಿನ ರಪ್ಪ ಹಾಕೊಂಡು ಚಾಟ್ ಜಿಪಿಟಿ ಎಂಚ ಪ್ರಾಂಪ್ಟ್ ಟೈಪ್ ಅಂತ ಬಂದ ಕನ್ವರ್ಟ್ ದಿಸ್ ಇಮೇಜ್ ಇಂಟು ಸ್ಟುಡಿಯೋ ಗಿಂಬ್ಲಿ ಸ್ಟೈಲ್ ಆರ್ಟ್ ವರ್ಕ್ ಇದು ಯಾವ್ದುಂಡು ಕ್ರಿಯೇಟ್ ಯಾವ್ದುಂಡು ಎಂಚ ಬಾರ್ಪುನು ಗೊತ್ತುಜಿ ಫೋಟೋ ಸೆಂಡ್ ಮಾನ್ತೆ ಫಸ್ಟ್ ಫೋಟೋ ಸೆಂಡ್ ಮಾಡ್ಬಿಡು ಅಡ್ದಕ್ಕ ಪ್ರಾಂಪ್ಟ್ ಸೆಂಡ್ ಮಾಡ್ಬಿಡು ಅಡ್ದಕ್ಕ ಐನ್ ಸೆಂಡ್ ಕೊರಡು ಅವಾಗ ಒಂತ ಬರುತ್ತು 2 ನಿಮಿಷ ಕರಿದನಾಗ ಕರೆಕ್ಟ್ ಹಾಕೊಂಡು ಎಡ್ಡೆ ನೆಟ್ ಸ್ಪೀಡ್ ಇತ್ತನ ಬೇಗ ಹಾಕೊಂಡು ಸಿಂಪಲ್ ಆಯ್ನ ಇತ್ತಂಜಿ ವಾಟ್ಸಪ್ ಸ್ಟೇಟಸ್ ಡಿಪಿ ಅಂತ ಪಾಡ್ಯಾರ ಬಾರಿ ಪೊರ್ಲು ಹಾಕೊಂಡು ಅಂಚನೆ ಎಂಕುಂಜಿ ಗೊತ್ತಾಂಡು ಐನ್ ನಿಕ್ಲೆ ಶೇರ್ ಮಂತ್ರೆ ನಿಕ್ಲ ಟ್ರೈ ಮಂತ್ ವಾಟ್ಸಪ್ ಸ್ಟೇಟಸ್ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಪೂರ ಪಾಡ್ಲೆ ಬಾರಿ ಪೊರ್ಲು ಹಾಕೊಂಡು ಆ ಒಂದು ಲೈನಾತೆ ನಿಕ್ಲೆ ತೋಳೆ ಆ ಒಂದು ಲೈನಾತೆ ಚಾಟ್ ಜಿಪಿಟಿ ನಿಕ್ಲೆ ಆಪ್ ಎಟ್ಟೆ ಹೊರನೆ ಮಾನ್ಪೇರ ಆಪ್ ನಾವು ತೋಜುಂಡು ಅಡ್ನ ಸತಿ ಮಾನ್ಪೇರ ಕೇಳು ಒಂಜ 30 ನಿಮಿಷ ಪಾರ್ಪ ಕೇಳುಂಟು ಚೂರು ಬರ್ತು ಕಾಪ್ಲೆ ಇತ್ತೇನು 1 ನಿಮಿಷ ಆಂಡ್ ಎನ್ನೊಂದು ಇಂದು ವರ್ಕ್ ಆಪುಜ ಗೊತ್ತು ಯಾಕಡೆ 2 ನಿಮಿಷ ಕೇಳ್ತಿರು ಫ್ರೆಂಡ್ಸ್ ಈ ಮಜ್ಜ ಉಂಡು ಒಂಜಿ ಕ್ಲಾರಿಟಿ ಆದ್ ಒಂಜಿ ಕಾರ್ಟೂನ್ ಕ್ಲಾರಿಟಿ ಆದ್ ತಿಕ್ಕೊಂಡು ಯಾಕಡೆ ಒಂಜಿ ಮಾಂಟೆ ಸೈಡ್ ಬಾಡ್ಪೆ ತೂಲೆ ಗಿಂಬ್ಲಿ ಇದು ವಾಟ್ಸಪ್ ಸ್ಟೇಟಸ್ ಕೆಲವರು ಪಾಡ್ತೀರಿ ಎಲ್ಲದಕ್ಕೆ ಫುಲ್ ಪಾಡ್ರಿ ಎಂಚ ಮಾನ್ಪುಣ ಅಂತ ಕೇಳುವರಿ ಅದಾ ನಿಕ್ಲವರ ಮಾಂತದ ಟ್ರೈ ಮಾಡ್ಬಿಡಿ ಎಂಚ ಹಾಕು ಒಂದು ಆಯ್ ನೋಡೋದಕ್ಕ ಏನು ಅಂತ ಹೊರತು ಖರೀದಿ ನೋಡೋದಕ್ಕ ಬರ್ಪೆ ಫ್ರೆಂಡ್ಸ್ ಅಂಚನೆ ಇತ್ತೆ ಟ್ರೆಂಡಿಂಗ್ ಇಡುಪುಣ ಗಿಬ್ಲಿ ಫೋಟೋ ಸ್ಟೈಲ್ ಆರ್ಟ್ ವರ್ಕ್ ಬತ್ತಂಡೆ ನಿಕೀಳುದುಲೆ ಬಾರಿ ಪೊರ್ಲುಂಡು ಆತ್ ಪೊರ್ಲುಂಡು ಕ್ವಾಲಿಟಿ ಅದುಂಡು ಕಾರ್ಟೂನ್ ವರ್ಕ್ ನಿಕೀಳುದುಲೆ ಒಂದು ಚಾಟ್ ಜಿಪಿಟಿ ಮಾನ್ಪುಣೆ ಅಂಚನೆ ಐದು ದಾಯ್ತ ಮಾನ್ಪುಣ ಬಂಡ ಆ ಫೋಟೋ ಕ್ಲಿಕ್ ಮಾಡ್ಪೆ ಕ್ಲಿಕ್ ಮಂತನಾಗ ಎಡಿಟ್ ಸೆಲೆಕ್ಟ್ ಸೇವ್ ಉಪ್ಪುಂಡು ಸೇವ್ಗೂ ಕೊರ್ಲೆ ಅವಾಗ ಆಟೋಮೆಟಿಕ್ ಸೇವ್ ಹಾಕೊಂಡು ಬಾರಿ ಪೊರ್ಲದ ಕಾರ್ಟೂನ್ ತುಲೆ ಐಟು ಬೇಗರ್ ಬೂರ್ ಒಂದುಂಡು ಬೂಳಿಪುಣ ಸೀನಾತ್ ಅಂದ್ರೆ ನಿಕ್ಲ ಟ್ರೈ ಮಾಡ್ಬಿಳೆ ಎಂಕ್ ಗೊತ್ತಿತ್ತೀನಿ ನಿಕ್ಲೆ ಶೇರ್ ಮಾಡ್ತಾನೆ ಬಾರಿ ಪೊರ್ಲದ ಕ್ವಾಲಿಟಿ ಏನೋ ಒಂಜಿ ಕಾರ್ಟೂನ್ ವರ್ಕ್ ಫ್ರೆಂಡ್ಸ್ ಅಂಚನೆ ಈ ರೀತಿಯ ಫೋಟೋ ಮಾಡ್ಬಿಳೆ ವಾಟ್ಸಪ್ ಸ್ಟೇಟಸ್ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಪಾಡ್ಲೆ ಆಡುಂಡ ಪೂರ ಬೈ ಬಾಯ್